ಹಾಯ್ ಹಲೋ ನಮಸ್ಕಾರ ಯಾನ್ ನಿಖಿಲ್ನ ತುಳುನಾಡ್ದ ಪುಣ್ಣು ಜೀವಿತ. ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಬಿರು ಅಸ್ತಲು ಟಾಕ್ಸ್. ಎಸ್ ಇನಿ ಚೂರು ಲೇಟ್ ಆ್ಯಂಡ್ ವ್ಲಾಗ್ ಅಪ್ಲೋಡ್ ಮಾಡ್ತಿನಾಗ ಇನಿ ವ್ಲಾಗ್ ಇದ್ದೆ ಆ್ಯಕ್ಚುಲಿ ಇನಿ ಯಾನೊಂಜಿ ಸ್ಟೋರಿ ಪನ್ನೊಂದಿಲ್ಲ, ಹಾರರ್ ಸ್ಟೋರಿ. ವಿದೌಟ್ ವೇಸ್ಟಿಂಗ್ ಟೈಮ್ ಸ್ಟಾರ್ಟ್ ಮಾಡ್ಬೇಕತ್ತೆ. ಎಸ್ ಒಂದು ಸ್ಟೋರಿ ಆದು ಒಂಜಿ 5 ವರ್ಷ ಅವನು ಬರ್ತಾನೆ ನಮ್ಮ ಮೂಡಬಿದ್ದಿರ ಪ್ಲೇಸ್ ದಂಚಿ ಅಂಚಿ ಕರೆದು ಪೋಡ್ಚೂರು ಅಂಚಾಯ್ತು ನಂಚಿನ ಒಂಜಿ ಸ್ಟೋರಿ. ಒಂಜಿ ಇಲ್ಲಡು 3 ಜನ ಇಪ್ಪುವೆರು. ಅಜ್ಜಿ ನಮ್ಮ ಒಂಜಿ ಮಗೆ ಇಪ್ಪುವೆರು. ಆ ಮಗಿಗೆ ಮದ್ಮೆ ಇಪ್ಪುಂಡು ಬಟ್ ಬಡದಿಟ್ಟಿರ್ದು ಇಪ್ಪುಂಡು ಒಂಜಿ ಮಗಲು ಇಪ್ಪುಂಡರೆಗ 3 ಜನ ಅಜ್ಜಿ ಮಗೆ ಅಜ್ಜಿನ ಪುಲ್ಲಿ. ಜೀವನ ಎಡ್ಡೆಡ್ ಸಾಗೊಂದು ಇಪ್ಪುಂಡು, ಕಷ್ಟನ ಸುಖನ ಅಂಡ ರಡ್ಡು ಪೊಡ್ತದ ಒನಸಿಗೆ ಬಂಗ ಇಜ್ಜಾಂಡ ಖುಷಿ ತಿತ್ತೇರು. ಒಂಚೂರು ದಿನ ಪೋಂದು ಬಂದಾಗ ಈ ಪುಲ್ಲಿ ಉಳ್ಳದತಿ ಆಲೊಂಜಿ ಪತ್ನೆ ಫಸ್ಟ್ ವ್ಯೂ ಇಂಚ ಕಲ್ತೊಂದು ಇಪ್ಪೋಲ್ ಈ ಸ್ಟೇಜಲ್ಲಿ ಇಪ್ಪೋಲ್ ಗೊತ್ತಾಂಡೆ. ಟ್ರಿಪ್ ಒಂದು ಬರ್ಪುನಕ್ಲಿ ಮೈಸೂರಿಗೆ ಪೋಯರು ಇಪ್ಪುಂಡು ಟ್ರಿಪ್ಪಿಗೆ. ಇಲ್ಲಾಡು ಚೊರ ಮಂತದ್ದು ಎಂಕ್ ಪೋಡು ಪಂಡದ್ದು ಒಂದು ಅವು ಜೋಕಲ್ನ ಆಸೆ ಐತಿ, ಪ್ರತಿಯೊರಿನ ಆಸೆ. ನಮಕ್ ದಿಕ್ಕುಜಿ ಆ ಟೈಮ್ ನಮಕ್ ಬೋಡು ಪಂಡಲ್ಲ ಅಂಚೆ ಇಲ್ಲಾಡು ಕಾಸು ಕೊಡ್ತಾರೆ ಮಲ್ಲೆಜ್ಜಿ ಪೋಡು ಪಂಡನು. ಟ್ರಿಪ್ಪಿಗೆ ಪೋಪುನ ದಿನ ಬರ್ಪುಡು ಮಧ್ಯಾಹ್ನ 2 ಗಂಟೆದ ಪೊಡ್ತುಡು ಆಲ್ಪಿ ದಡುವಲ್ ಟ್ರಿಪ್ಪಿಗೆ. ಆಂಡ್ ಇಲ್ಲಾಡು 2 ಜನ ನನ್ನ 3 ದಿನ ಮುಟ್ಟ 2 ಜನ ಇಂಚ ಕುಳ್ಳು ನೋವು ಬಂದು ಬೇಜಾರಿಡಿಪ್ಪುವೆರು. ಅಜ್ಜಿಲ ಅಮ್ಮಿರ್ಲ ತಾದ ಮನ್ಪುನು ಮಲ್ಲೆಜ್ಜಿ ಮಗಲು ಜಾಲಿ ಮನ್ಪಡೆ ಬಂದು ಪೋಪೆರ ಕೆಲ. ಈಮೆಟ್ 12 ಗಂಟೆ ಅವನು ಬಂದಾಗ ಬಾಕಿಲು ಕೊಟ್ಟಿನ ಸೌಂಡ್ ಕೇಂದ್ರ ಜೆತ್ತಿತ್ತಿನ ಅಜ್ಜಿಗೆ ಸರಿಗೆ ಹಾಕೊಂಡು ಪೋಪೇರು ಪುಲ್ಲಿ ಪಾತೇರು ಅಲ್ಲಿ ದೊಡ್ಡ ಬಾಕಿಲ್ ದಿಪ್ಪಲೆ ಯಾನ್ ಬೈದೆ ಏನನ್ನು ಗುರ್ದು ಪೋಯರು ಹೆಂಗೆ ದಾದ ಮನ್ಪುಡು ಬಂದು ಗೊತ್ತಾಯ್ಜಿ. ನಾನು ಬುಲ್ತುದು ಲಾಸ್ಟಿಗೆ ಏನೋ ಫ್ರೆಂಡ್ ಇಲ್ಲ ಇಡ್ಬೋದು ಕುಲ್ದಿತ್ತೆ ಇತ್ತ ಬತ್ತ ಯಾನು ಈಗ ದೊಡ್ಡ ಪಂಪೇರು ಬುಡ್ದು ಪೋದಿತ್ತಿನ ಈ ಹಪಗನಿ ಬರೋಳಿತ್ತಿನತ್ತ ಈತು ಪೊರ್ತು ಮುಟ್ಟ ಒಲ್ಪೆ ಇತ್ತ ದೊಡ್ಡಗ ಚೂರು ಡೌಟ್ ಹಾಕೊಂಡು 12 ಗಂಟೆದ ಪೊರ್ತುಡು 2 ಗಂಟೆಗೆ ಪೋತಿನ ಪುಲ್ಲಿ ರಾತ್ರಿ 12 ಗಂಟೆದ ಪೊತ್ತು ಬರ್ಪುನು ಪಂಡ ದಾದ ಒಂದು ಬಂದಂತ ಈ ಏರು ಸತ್ಯ ಪನ್ನೆ ಬಂದು ಪಂಪೇರು ಅವು ಪನ್ಪುಂಡು ಇಜ್ಜಿ ದೊಡ್ಡ ಯಾನೆ ದೊಡ್ಡ ಬಾಕಿಲ್ ದುಪ್ಪಲು ದೊಡ್ಡ ಬುಲ್ಪೋಲ್ ಜೋರು ಬುಲಿಪೋಲ್. ಅಪ್ಪಗ ಅಜ್ಜಿ ಪನ್ಪುಂಡು ಈ ಏರ್ನೆಲ್ಲ ಅಡುಗುಲ್ದಿತ್ತ ತುಕ ನಂಬರ್ ಕೂರಲ್ಲ ಎಂಗ್ಳು ಕಾಲ್ ಮಂತಕ್ಕೇನು ಪೊಪ್ಪ ಲಂಚೆಲ್ಲ ಪನ್ಪೇರು. ಆ ತಾನಗ ಅವು ಪುಲ್ಲಿಲ್ಲಲತೆ ಆಲು ಉಗ್ರ ರೂಪಡು ತೆಪ್ಪೋನೆ ಜಬಾಕಿಲು ಬಂದು ಗರ್ಬಡಿಕೇನೋರು ಅವು ಪುಲ್ಲಿ ಎತ್ತು ಒಂಜಿ ಶಕ್ತಿ ಬತ್ತಿಪ್ಪುಂಡು. ಅವು ನಿಜವಾದ ಮುಕ್ಳು ನಿಲ್ಲಡೆ ಬೇತಕ್ಕಲು ಪಂಡ ಮುಕ್ಳಿನ ತೂಂಡ ಆವಂದಿನಕಲು ಮಾಟಾಡು ಕಡಪುರದಿಪ್ಪುರ ಒಂಜಿ ಶಕ್ತಿನ. ಅವು ವಿಕಾರ ರೂಪ ಒಂದು ಬರ್ಪುಂಡು. ಅಜ್ಜಿ ಮೆಟ್ಟು ಕಂಡು ಹಿಡ್ತೂನಾಗ ಅವು ವಿಕಾರ ರೂಪ ಅದು ಪೋಂಡು ಗೊತ್ತಾಂಡೆ. ಅವು ಮಾತಾಡು ಬರ್ತಾನ ಶಕ್ತಿ ಅಂಚೆನೆ ನಿಕ್ಲಿಗೆ ರೂಪಡು ಪೋರ್ಲಿ ಪೂಜೆ. ಈ ಪುಲಿನ ರೂಪ ಪೋದು ವಿಕಾರ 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 ರೂಪ ಒಂದು ಬರ್ಪುಂಡು ಗೊತ್ತಾಂಡೆ. ಅಜ್ಜಿ ತೂಪುನ ವಿಕಾರ ರೂಪನು ಅಜ್ಜಿಗೆ ಹಾರ್ಟ್ ಅಟ್ಯಾಕ್ ಹಾಪುಂಡು. ಅಜ್ಜಿ ಬೂರ್ವಿರವಲೆ ಮಗಿಗೆ ಶಾಕ್ ಹಾಪುಂಡು ದಾದಾಣ ಮಗು ಆಮೇಟು ವಿಕಾರ ರೂಪ ಇತ್ತಂತಲೇ ಪುಲಿ ಲೆಪ್ಪುನವತ ಅವು ಸ್ಪೋನ್ ಸ್ವರ ಏಮೆಟ್ಟು ಅಜ್ಜಿನ ಡೆತ್ ಆಪುಂಡು. ಬೊಕ್ಕ ಪುಲ್ಲಿನ ತರ್ಪು ಲೆಪ್ಡವೇರು ದೊಡ್ಡನ ಡೆತ್ ಆತುಂಡು ಪಂದು ಪುಲ್ಲಿ ಮೈಸೂರದ್ದು ಬರ್ಪಲ್ಲಿ ಪುಲ್ಲಿ ಬತ್ತಿನೆಟ್ಟ ಪುನನ್ ದೀಪೇರು ದಪ್ಪಣ ಪುಲ್ಲಿ ತೂವಡತ್ತೆ ಅಪ್ಪನ ಮೂಕೆ ಕೊಡ್ತಿರತ್ತೆ ಬಾಪುಂಡು. ಬೂದಿ ಒಪ್ಪ ಮುಟ್ಟ ದಾಲ ಉಪ್ಪದ್ರೆ ಪೂಜೆ. ಈ ಬೂದಿ ಒಪ್ಪದಾನೆ ರಾತ್ರಿ ಒಂಜಿ 11 ಗಂಟೆ ಅವನು ಬಂದಾಗ ಈ ಮೋರಿ ಉಪ್ಪುನತ್ತೆ ಪಂಡ ಇಲ್ಲಡೆ ಒಂಜಿ ಬಾಜಂದ ಇಕ್ಕುನ ಮೋರಿ ಲಕ್ಕ ಕೆಲವರು ನಿಲ್ಲಡಿ ಇಪ್ಪುನ ಅವು ದುಂಬುದಿಲ್ಲ ಮಾತಾಡ್ತಿನಾಗಲೇ ಗೊತ್ತಾವು. ಅವಳು ಕರ ಉರ್ದುನಾಗೆ ಒಂದು ಬಾಜಂದ ಇಕ್ಕುನ ಪುಲ್ಲಿಗೆ ಎಚ್ಚರಿಗೆ ಹಾಕೊಂಡು ತಾದಂದು ಏರಿ ಇಟ್ಟು ಕೊಡ್ತು ಬಾಜಂದ ಇಕ್ಕುನು ಪಪ್ಪ ದಿಪ್ಪಂದು ಯಾನ್ ಮಾತೆ ಕಡೆ ಬಾಜನ ದೆಕ್ಕದೆ ಆಯ್ತಾ ಅಂಚ ಫೀಲ್ ಹಾಕೊಂಡಲ್ಲಿ ಪೋಪಲ್ ಪೋದು ಮೋರಿದಲ್ಪ ತೂನಾಗ ಶಾಕ್ ಆಪಲ್ ಬೊಲ್ದು ಸೀರೆಡು ಬೊಲ್ದು ಕುಜಲು ಬುರ್ದು ಅಜ್ಜಿ ಬಾಜಂದಿಕ್ಕೊಂದಿಲ್ಲಿರಿಗೆ ಹಾಲು ನಡುಗೋಲು ದೊಡ್ಡ ಪಂದು ಲೆಪ್ಪರ ಸ್ವರ ಬರೊಂದಿಜ್ಜಿ ದಾದ ಮನ್ಪುಡು ಬಂದು ಗೊತ್ತಾಪು ಜೊಲಿಗೆ ಪೋಪಲ್ ಎದುರು ಪೋದು ದೊಡ್ಡ ನಿಂಚೆ ತಿರುಗದಿಂಚೆ ತಿಳಿಪುವೆ ತೂಲೆ ತೈತಿನಕಲು ನಮ್ಮ ಎದುರು ಬರ್ತದ ಅಂಚೆ ತಿಳಿಪುನಾಗ ತೂನೆ ನಮಕ್ಕೆ ಏನು ಸಾವು ಒಲೆ ಚಳಿ ಜ್ವರ ಸುರಾಪು 3 ದಿನ ಚಳಿ ಜ್ವರಟ ನಡುಗುವಲು ಪೊಪ್ಪಡ ಪಂಡ ದೊಡ್ಡ ತೂತೆ ಬಂದು ಆಪುಜಿ 3 ದಿನ ಚಳಿ ಜ್ವರಟ ನಡುಗುದು 4ನೇ ದಿನ ತಾನಿ ಆಲ್ಲ ಪ್ರಾಣ ಬಿಪ್ಪಲ್
ಆಂಡ್ ಮಗಲ್ನ ಬೋದಿ ಒಪ್ಪಾಂಡು ಮಗಲ್ನೆಲ್ಲ ಸಾವು ಮಾತಾಂಡು ಅಮ್ಮಿರು ಇಲ್ಲಡು ಒರಿಯೇ ಇಪ್ಪೇರು ಮಸ್ತ್ ಬೇಜಾರಡಿಪ್ಪೇರು ದಾದ ಒಂದು ಎಂಕ ದೇವರನ್ನ ಒಂಟಿ ಮಂತಿರತ ಬಂದುಂಡು ಆನ್ಯರಿಗೆ ರಾತ್ರಿ ಈಮೆಟ್ ಚಾವಡಿನ ಮಗಲು ನೆಲ ಒರೆಸೊಂದುಲ್ಲಲು ಅಜ್ಜಿ ಬಾಜಾನ್ ಎಕ್ಕೊಂದುಲ್ಲೇರೆ ಮೇರೆಗೆ ಶಾಕ್ ಆಪುಂಡು ಬೊಕಲೇನು ಇಜ್ಜಿ ಯಾನ್ ಅಕ್ಲನ ಬಗ್ಗೆನೇ ತಿಂಕ್ ಮಂತುಂಟು ಐದಾದ ಎಂಕ ಅವು ಎನ್ನು ದಿಪ್ಪು ಬಂದು ಸೀದ ಪೋ ಜೆಪ್ಪೇರು ಜೆತ್ತದು ಅಕ್ಲನ ಜೆಪ್ಪುನ ಕಾರ್ ದಿಪ್ಪುನ ಎದೂರುಡೆ ಗೋಡೆ ಇಜ್ಜಿ ಅವಳು ಫೋಟೋ ಪಾಡ್ದಿಪ್ಪೇರು ಅಜ್ಜಿನೆಲ್ಲ ಪುಲ್ಲಿನ ದುಂಬುದು ಫೋಟೋ ಅವು ಜೆಪ್ಪುಂಚೂರು ಬೇಜಾರಡು ಮುಂಚೆ ಅಜ್ಜಿನ ಮನುಷ್ಯರು ಜೆಪ್ಪುನಿಗೆ ರಡ್ಡು ಫೋಟೋ ಮೆರ್ತುನಾಗ ಇಂಚ ಸ್ಮೈಲ್ ಕೊಪ್ಪುನಿಗೆ ಎನ್ನಿಲ ನಿಖಿಲ ಎನ್ನಿನ ಕನೆ ಮೇ ಚುಮ್ಮಪ್ಪುಂಡು ನಿಜ ಎಂಚ ಕುಲ್ತೆರದಾನ ಆ ರಾತ್ರಿ ಒಂಜಿ ಕಳಿಯಾರೆ ಹಾಯ್ ಬುಕ್ಕ ಒಂಚೂರು ಸಮಯ ಎಂಚಲ ಅಡ್ಜಸ್ಟ್ ಮನ್ಪೇರು ಲೆಪ್ಪೇರು ಜನಕ್ಲೇನು ಮಾತ ಪಂಡ ಅವನು ಸರಿ ಮನ್ಪುನಕ್ಲೇನು ಮಾತ ಶಕ್ತಿ ಇಪ್ಪುನಕ್ಲೇನು ಮಾತ ಲೆಪ್ಪೇರು ದಾಲ ಪ್ರಯೋಜನ ಇಜ್ಜಿ ಲಾಸ್ಟಿಗೆ ದಾಲ ಉಪಾಯ ಇಜ್ಜಂದೆ ಆ ಇಲ್ಲನು ಲೀಸ್ಗೆ ಕೊರ್ಪೇರು 6 ಪೋದು ಬಾಡಿಗೆ ಲಡ್ಕೊಳ್ವೇರು ಆಂಡ ಒಂದು ತಪ್ಪು ಮಂತೇರು ಲೀಸ್ಗೆ ಕುಲುನಕ್ಲೆಗ್ ದಾಲ ವಿಷಯ ಪಂಚೇರು ಕಡನಿ ಬಡ್ದು 2 ಜನ ಬತ್ತೇರಕಲೆ ಅಕ್ಲು ಬತ್ತದು ಹೋಮದಿದ್ದು ಕುಲ್ನಕ್ಲು ಗೊತ್ತಾಂಡೆ ಆಂಡ ಹೋಮದಿ ನಾವು ಸರಿಯಾದ ಜನ ಪಂಡ ಪೊಣ್ಣುಗು ಸೂತಕ ಇತ್ತಂಡೆ ಅವು ಹೋಮ ಪ್ರತಿ ದಿಕ್ಕುಜದ ನಮಕೈತೆ ಪ್ರತಿಫಲ ನಮಕ್ ದಿಕ್ಕುಜಿ ಏಮೇಟ್ ಅಕ್ಲೆಗ್ ಲಂಚಿನ ಉಪದ್ರ ಸುರ ಹಾಪುಂಡು ಫೋಟೋ ತೆಲಿಪುನು ಬೆಡ್ಡು ಕಣ್ಣನ್ನು ಬಡ್ದು ಮೃದುವತ್ತು ಜೆತ್ತಿಲಕ್ಕ ಹಾಪುನು ಇಂಚ ಮಾತ ಹಾಪುಂಡು ನಿಖಿಲ್ ಪೋಲೆ ಮುಳ್ತುದು ಬಂದು ಪಂಪುನು ಪಂಡ ಆ ಅಜ್ಜಿಗೆ ಆ ಇಲ್ಲದ ಮಿತ್ತು ಮಸ್ತ್ ಆಸೆ ಇತ್ತಂಡು ನಿಖಿಲ್ ಮುಳ್ತು ಪೋಲೆ ಬಂದು ಅಜ್ಜಿ ಪನೊಂತನಿಗೆ ಮುಕುಲ್ದಾದ ಮಂತೇರು ಎನ್ನ ಅಣ್ಣನ ಲೆಬ್ಡಾಯರು ಪಂಡ ಅಣ್ಣೆ ಜೋರು ಶಕ್ತಿ ಇತ್ತಿನಾರು ಅಣ್ಣೆ ಪೋಯರು ಅಣ್ಣೆ ಪೋನಾಗ ದಾಲ ಗೊತ್ತಾಯ್ತು ಫೋಟೋಲ ಎಂಚೋಂಡು ಅಂಚೆನ ಇತ್ತಂಡು ಪಿರೇ ಬನ್ನಗ ಗುವೆಲಿಗು ಟಪ್ಪ ಬಂದೊಂಜಿ ಕಲ್ಲು ಪಡ ಸೌಂಡ್ ಕೇನುಂಡು ಮಗ ಶಾಕ್ ಹಾಪುಂಡು ಪೋತೂಪೇರು ತುನಗ ಅಂದು ಉಪದ್ರ ಉಂಡು ಇಲ್ಲದ ಮಾಲಕನ್ ಲೆಪ್ಪೇರು ಆರ ಅಂಕಿಲ್ ಉಲ್ಲರತೆ ಅಲ್ನ ಪೊಪ್ಪ ಅರನ್ ಲೆಪ್ಪೇರು ಅವ್ರು ಬರ್ರಕೇನು ಚೇರು ಅರನ್ ಪೇರು ದಾಲ ಉಪದ್ರ ಚೊಪ್ಪ ಅವು ಮಾತಾಕಲಿಂದ ಜನಕ್ಲಿಗೆ ನಂಜಿ ಐಕಕ್ಕಲು ಸುಳ್ಳು ಪನ್ಪುನು ಅಂಚ ಪನ್ಪೇರು ಆಂಡು ಬತ್ತೇರು ತರ್ಪಂಡು ಅಣ್ಣೆಕೇನು ಬೇರು ನಿಜ ಪಲ್ಲೆ ವಿಷಯದಾದ ದಾಯಿ ಇಂಚ ಒಂದುಂಡು ಅವ್ರ ಅಡ್ಡು ಫೋಟೋ ಏರ್ನ ಅಪಗಾರ ಬಾಯ್ ಬಿಡ್ಪೇರು ಇಂಚಿಂಚ ಆತಂಡು ಎನ್ನ ಅಮ್ಮಲ ಎನ್ನ ಮಗಲ್ಲ ತೀರ್ದು ಪೋತೇರು ವಿಷಯದಾದ ಪಂಡು ಗೊತ್ತುಜ್ಜಿ ಪಂದು ಅಪ್ಪ ಗೊತ್ತಾಪುಂಡು ಎಕಡೆ ಪಂಡೆ ಅಕ್ಲೆನ್ ತೂಂಡ ಆ ಒಂದಿನಕ್ಲಿ ಮಾಯಡು ಒಂಜಿ ಶಕ್ತಿನ ಕಡಪುಡ್ದಿಪ್ಪೇರು ಮೊಕ್ಕಲು ನಿಡ್ಸಂತನ ಅವಡು ಪಂದಂದು ಗೊತ್ತಾಂಡೆ ಇತ್ತ ಆಯ್ಲನಕ್ಲು ಬೊದ್ದು ಪೋತೇರು ಆಂಡ ಇತ್ತೆ ಆದಿವಶ ಆಂಡತೆ ಇತ್ತೆ ಆ ಇಲ್ಲೇ ಧ್ವಂಸ ಆದು ಪೋತುಂಡು ಬಟ್ ಇತ್ತೆಲ ಅಕ್ನ ರಡ್ಜಂತ ಕಾಲ ಅವಲೇ ಉಂಡು ಅವು ಬುಡ್ದು ಪೂಪು ಜೊತೆ ಏತು ಪಂಡಲ ನಿಜ ಪನ್ಪುನು ಏಪಗ್ಲ ಏರೆಗ್ಲ ವಾಲ ಮನ್ಪೋಚಿ ಇಕ್ಲಿಗೆ ಏತೇ ದ್ವೇಷ ಪಡ್ ಆಂಡ ತಪ್ಪು ಸಾಧಿಡೊಂಜಿ ಪೋದು ಅಕ್ಲಿನ ಹಾಳು ನಂತರ ತೂವಚ್ಚಿ ಬದುಕುನ ಹಕ್ಕು ಮಾತ್ರೆಗಳು ಉಂಡತೆ ದೇವರ ಮಾತ್ರೆಗಳು ಜಟ್ಟು ಬದುಕು ಕೊಡ್ತಿರತ್ತೆ ನಮಗನ್ನು ಎಡ್ಡೆಡ್ ನಡಪಾಗ ದಯ ದ್ವೇಷ ಎಸ್ ಮುಂದಿನ ಸ್ಟೋರಿ ನಿಕ್ಲದಾವು ಮೂಲು ಓಲು ಕುಲ್ಲಲು ಬಂದ ಏನು ಸ್ಟೆಪ್ಸ್ ಕುಲ್ದೆ ಉಲೈ ಕ್ಲಾರಿಟಿ ಬರ್ಪುಜಿ ಕರೆಂಟ್ ಇಜ್ಜಿ ದಾಲ ಮಂಪ್ಲಕ್ಕಿಜ್ಜಿ ಒಂಜಿ ಕೊಡ್ಡು ಮೊಬೈಲ್ದ ಟಾರ್ಚ್ ದೀತೆ ಕೊಡೊಂಜಿ ಕೊಡ್ಡು ವೀಡಿಯೋ ಅಂತಂದಲ್ಲೇ ಎಸ್ ಇನ್ನಿತ ಸ್ಟೋರಿ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಸ್ ಬಾಯ್ ತಿಕ್ಕ ಕನನ ಎಲ್ಲೆ